ಯಾನು ಉಸ್ಸಾರುಲ್ಲೆ ಮಾರಾಯ ಏನ್ ಚೊಲ್ಲ ಮಾರಾಯ ಮಾರಾಯ್ದಿ ಯಾನ ಪುಣ್ಣು ಗೊತ್ತಿದೆ ಇಂಕ್ ಮರೆತು ಪೋಂಡು ತೂಯರೆ ಯಾನ್ ಮುಲ್ಪನೆ ಉಪ್ಪುನಿ ಎನ್ನ ಕೆಲಸ ಎಂಚಿನ ಯಾನ್ ಮುಲ್ಪ ಟಿಕ್ ಟಾಕ್ ಡೆ ಉಪ್ಪುನಿ ದಿನೋಲ ಮನ್ಪುನಿ ಕೆಲಸ ಎನ್ನ ಬೊಕ ಪೆರ ಇಲ್ಲಾಗ ಉಪ್ಪುನಿ ಯಾನ್ ಒರಿಯೇ ಉಪ್ಪುನಿ ಯಾನ್ ಇಲ್ಲಡೆ ಉಪ್ಪುನಿ ದಾಳ ಗರ್ಲ್ ಫ್ರೆಂಡ್ ಇಜ್ಜಲ್ ವೈಫ್ ಇಜ್ಜಲ್ ಎನ್ನ ದೋಸಿಲ ಇಜ್ಜೆ ಆಯ್ ಪೋಯೆ ಮಂಗಿ ಆಯ್ ಒಂಜಿ ಅಂಚ ಯಾನ್ ದಾದ ಮನ್ಪುನಿ ಮುಲ್ಪನೆ ಒರಿಯೇ ಎನ್ನ ಕೆಲಸ ಆದ್ ಬೊಕ್ಕ sama parpe. Tata jokes ya. Kali nire parpe. I realized that none of my followers understood a single word that I just said. I basically am speaking Tulu because some people asked me to speak. It's the language of my people. And I basically just said I have a drinking problem and that I'm all alone. I'm fine. Don't worry.